ಪ್ರೀತಿದ ಬಂಧುಲೆ ನಡಪು ಸಾದಿ ದಂಟಂದಿಲಕ ಮುಡಿತುಪು ಬಾಡಂದಿಲಕ ಕಾತುನ್ನ ಸತ್ಯಲುಗು ತರೆತಗ್ಗಾದ ದೈವರಾಜ ಶ್ರೀ ಕೋಟದ ಬಬ್ಬು ಸ್ವಾಮಿ ಈಶ್ವರ ದೇವರ್ನ ಅಂಶ ನಾಗದೇವರ್ನ ವರಬಲಟು ಅಪ್ಪಕಚ್ಚೂರ ಮಾದಿನ ಪುಣ್ಯದ ಗರ್ಭಡು ಉದಿಯ ಬಿಂದದ ಕೋಡಿಕಂಡಾಲ ಗುತ್ತುಡು ಎಲ್ಲೆಪ್ಪೋದು ಮಲ್ಲ ಆದು ನಾಲೂರ್ಡು ಕಲೆ ಕಾರ್ಣಿಕತುಡು ಮೆರೆಪಾದ ಕೋರಿಕಕ್ಕೆಲೆನ್ನು ಕೆರೆದು ತನ್ನ ಮಂತ್ರಶಕ್ತಿಡು ಸೈದಿ ಕೋರಿಕಕ್ಕೆಲೆನ್ ಜೀವಕಲೆ ಕೊರ್ದು ಕೋರ್ದಬ್ಬು ಪಂಪಿ ಪುರಾಪುಡು ಮೆರೆಪಾದ ಬಾರಗೆರ್ನ ಜೋಕ್ಲೆನ ಮಾನ ಪ್ರಾಣನ ಒರಿಪಾದ ಬಬ್ಬು ಬಾರಗೇಶ್ವರಿ ಪುದರ್ ಪಡೆದು ಕೋಟೆ ಕಟ್ಟದು ಕೋಟೆದ ಬಬ್ಬು ಸ್ವಾಮಿ ಆದ ವೈದ್ಯ ವೈದ್ಯಡು ಬೆಂದದು ಸೀಕು ಸಂಕಟಕ್ಕೆ ಮದ್ದು ಕೊರ್ದು ಗುರು ವೈದ್ಯನಾಥಿ ಆದ ಕೋಡಿಕಂಡಾಲ ಗುತ್ತು ಕೊಡಗ ಬನ್ನಾರ್ ಹಪ್ಪೆ ಸಿರಿಗೊಂಡೆ ಉಳ್ಳಾತಿನ ನುಪ್ಪು ಪೇರು ಪರ್ದು ಕಂಡಾಲ ಗುತ್ತುದ ಕೋಡಿದ ಬಬ್ಬು ಆದ ಮೆರೇನ ಭಗವಾನ್ ಶ್ರೀ ಬಬ್ಬು ಸ್ವಾಮಿನ ಪುಣ್ಯ ಚರಿತ್ರೆನ ಪನಿಯರ ಅಸಾಧ್ಯ ಏಳು ಇರ್ಲು ಎನ್ಮ ಪಗೆಲ್ ಪಂಡಲ ಆ ಒಂದಿನ ಚರಿತ್ರೆ ಬಂದುಲೆ ಇಂಚಿತ್ತಿ ಕಲೆ ಕಾರ್ಣಿಕತೆಡು ಮೆರೀನ ಕರಿಗಂಧದ ಮಾಯಕಾರೆ ಬಬ್ಬು ಸ್ವಾಮಿ. ಬಬ್ಬು ಸ್ವಾಮಿನ ಚರಿತ್ರೆ ಬಡಕ ರಾಜ್ಯದ ಕಟ್ಟು ತಿನ್ಕ ರಾಜ್ಯದ ಹುಟ್ಟು ದೀವೊಂದು ಬಡಕಾಯಿ ಬಾರ್ಕೋಡು ಬಬ್ಬು ತಿನ್ಕಾಯಿ ನೀಲೇಶ್ವರ ನೀಲಕ್ಕಂಟೆ ಮುತ್ತಪ್ಪ ಸ್ವಾಮಿ ಪಂಪಿ ಪುರಾಪುಡು ಮೆರಪಾದು ದೇವರ ಗೊಂಜು ಮುಟ್ಟು ಇಲ್ಯ ದೇವರಡೆ ಬಲಿಷ್ಠ ಆದು ಬಡಕ ರಾಜ್ಯದ ತಿನ್ಕಾಯಿ ರಾಜ್ಯ ಬಂದಾಗ ಅವ್ಯತ್ತೋ ಸಾನ ಮುಂಡಿಗೆ ನಿಲೆ ಆ ಒಂದು ಪತ್ತೆರೆಯನ್ನು ದುಂಬುದೀದು ಪತ್ತಿತ್ತುಂಡ ಮತ್ತು ಪತ್ತೆರೆಯನ್ನ ಬಂದೊಲು ಪಂಪಿ ಪುಣ್ಯದ ನುಡಿ ಕೊರಂದು ಬೈದಿನ ಮಮಲ್ಲ ಕಲೆ ಕಾರ್ಮಿಕದ ಕ್ಷೇತ್ರನೇ ಮಜಿಲದ ಮಲ್ಲದ ಮಾಯಕಾರೆ ಬಬ್ಬು ಸ್ವಾಮಿ. ಬಬ್ಬು ಸ್ವಾಮಿ ನಿಲೆ ಉಂಟುದು ಭಕ್ತರನ್ನು ನೂಲ್ದಾತ್ ನುಕ್ತೆ ಬಾರ್ದಾತ್ ಕೋರ ಬರಲಕ ಕಾತಿನ ಕ್ಷೇತ್ರನೇ ಶ್ರೀ ದೈವರಾಜಿ ಕೋರ್ದೊಬ್ಬು ದೇವಸ್ಥಾನ ಮಜಿಲ ಸೂಟರ್ಪೇಟೆ. ಕಚ್ಚೂರ ಮಾಲಿನ ಗರ್ಭುಡು ಉದಿತಿನ ಕಾರ್ಣಿಕದ ದೈವ ಭಕ್ತಿಡು ಸುಗಿತಂಡ ಬರುವ ನಂಬುದಿ ಭಕ್ತರಿಗು ಒಲಿವ ಶಕ್ತಿ ರೂಪೋದ ಕಾಯೋ ಸತ್ಯ ಧರ್ಮೋಕ ಸಾಯೋ ನಿತ್ಯೋ ನಿನನೇ ಸುದೀಪೋ ಶ್ರೀ ಬಬ್ಬು ಸ್ವಾಮಿ ಕಣ್ಣ ನೋಟೋಡ ಲೋಕದ ಕಷ್ಟ ಮಾಜಾದ ಕೊರ್ಪಿನ ಸತ್ಯೋದ ಶ್ರೀ ಬಬ್ಬು ಸ್ವಾಮಿಯೇ ಭಕ್ತಿಗೆ ಒಲಿಪಿನ ಶಕ್ತಿದ ದೈವ ಬಂದುಲೆ ಮಜಿಲದ ಮನ್ನಡಿಂದ್ರೆ ಐನ ದೈವರಾಜ ಶ್ರೀ ಕೋಟಬಬ್ಬು ಸ್ವಾಮಿನ ಒಂಜೆಲ್ಲ ಪುರಾಪುನು ಕೇರ್ನೆಡ್ದು ದುಂಬು ಮಜಿಲದ ಮನ್ನುಗ ಬರುಡಾಂಡ ಅವೆಡ್ದು ದುಂಬು ಕಡಮಿಸ್ಸಾನುಡು ನೆಲೆಯಾಯಿನ ಚರಿತ್ರೆನು ತಿರಿಯೋನುಡೇ ನಮ. ಬಂದುಲೆ ಬಡಕಾಯಿ ರಾಜ್ಯರ್ದು ತೆನ್ಕೈ ರಾಜ್ಯದ ಪುಣ್ಯದ ಚರಿತ್ರೆಡು ಕಡಮಿಸ್ತಾನದ ಒಂಜೆಲ್ಲ ಪೊಲಬುನು ನಿಕ್ಲ ದುಂಬುದಿಯೋದಿಲ್ಲ. ಸಾರಮಾನ್ಯ ಸಂಪನ್ನ ಭೂತೊಲೆನು ಗಟ್ಟ ಬಲಿ ಜಪಡಾದು ಕೊರ್ಪಿನ ಪೊರ್ತುಡು ಜುಮಾದಿ ಜಾರಂದಯ ಕೊಡುಮಂತಾಯ ಇಂಚ ಸಾಲು ಸಾಲುದೆ ದೀವಲು ಗಟ್ಟ ಬಲಿ ಜತ್ತೊಂದು ಬನ್ನಗ ಅಬ್ಬರದ ಬಬ್ಬರಿಯೇ ಗಟ್ಟ ಗೊಂಜಿ ಕಾರು ಕಡಲು ಗೊಂಜಿ ಕಾರು ದೀದು ಉಂತುವೆರ್ಗೆ ನೇಂತುಯಿನ ರಾಜನ್ ದೇವಲು ಬಬ್ಬರ ದೇವಡ ಲೆತ್ತು ಪಾತಿರುವೆರ್ಗೆ ದಾದ ಬಬ್ಬರಿಯ ಇಂಕಲ್ ಗಂಗೆ ಮೀಯರೆ ಪೋಪಿನ ಸಾದಿದು ಅಡ್ಡ ಕಾರು ದೀದು ಉಂತು ಅತ್ತ ಕಾರು ದೆಪ್ಪುಲ ಇಂಕಲಿ ಗಂಗೆ ಮೀಯರೆ ಅನುಮಲ್ತು ಕೊರ್ಲ ಪಂಡದು ಕೇನ್ವೆರ್ಗೆ ಅಬ್ಬರದ ಬಬ್ಬರಿ ಪನ್ಪೆರ್ಗೆ ನಿಕ್ಲೆಗ್ ಗಂಗೆ ಮೀಯರೆ ಯಾನ್ ಕಾರ್ ದೆಪ್ಪಯ ಯಾನ್ ಕಾರ್ ದೀತೆ ಅವೆತ ಉಲೈಪೋದು ಗಂಗೆ ಮೀಯರೆ ಪೋಲೆ ಪನ್ಪೆರ್ಗೆ. ಕೆಲವು ದೈವರು ಬಬ್ಬರ ದೈವದ ಕಾರ್ದ ಉಲೈಪೋ ಪೆರ್ಗೆ ಆಂಡ ರಾಜನ್ ದೈವಲ್ ಪನ್ಪೆರ್ಗೆ ಇಂಕಲ್ ರಾಜನ್ ದೈವರು ನಿನ್ನ ಕಾರ್ದೊಲೈ ಇಂಚ ಪೋಪಿನಿ ಪಂಡದ ಕೇನ್ವೆರ್ಗೆ. ಅಪ್ಪಗ ಬಬ್ಬರ ದೈವ ಅಬ್ಬರಡು ಉಂಟುದು ನಿಕ್ಲ್ ರಾಜನ್ ದೈವಲಾಂಡದಾನೆ ಏರಾಳದಾನಿ ಯಾನ್ ಕಾರ್ದೆಪ್ಪೆ ಪನ್ಪೆರ್ಗೆ. ಅಪ್ಪಗ ರಾಜನ್ ದೈವಲಾಯಿನ ಜುಮಾದಿ ಗೊತ್ತಾಪುಂಡು ಬಬ್ಬರಿನ ಕಾರ್ದೆಪ್ಪವನ ಶಕ್ತಿ ಪಿರೌಡೆ ಉಲ್ಲೇರು ಪಂಡದು ಮಾತ ದೈವಲ್ಲ ಬಬ್ಬು ಸ್ವಾಮಿನ ಬಬ್ಬೋ ಪಂದು ಮೂಜಿ ಸರ್ತಿ ಲೆಪ್ಪುವರಿಗೆ ರಾಜನ್ ದೈವಲನ ಮೂಜಿ ಲೆಪ್ಪುಗು ಒಂಜಿ ಓಕೊಂದು ರಾಜನ್ ದೈವಲನ ಎದುರು ಉಂಟುವರಿಗೆ ಬಬ್ಬು ಸ್ವಾಮಿ. ಅಪ್ಪಗ ಏನಂದಾಯಲೆತ್ತರೆಂದು ಕೇನಗ ರಾಜನ್ ದೇವಲ್ ಪನ್ಪೆರ್ಗೆ ಬಬ್ಬರಿನ ಕಾರ್ದೆಪ್ಪಾದ ಇಂಕ್ಲೆಗ್ ಗಂಗಮೀಯರ ಹನುಮಂತ ಕುರ್ಲಾ ಪಂಡದು ಕೇನುವರಿಗೆ. ಅಪ್ಪಗ ಬಬ್ಬು ಸ್ವಾಮಿ ಕೇನುವರಿಗೆ ಒಂಜಿ ವೇಳೆಯಾನ್ ಬಬ್ಬರಿನ ಕಾರ್ದೆತ್ತಂಡ ಎಂಕು ತುಳುನಾಡು ದಾದ ಸೇಜಾಪಲ ಉಂಡು ಪಂದು ಕೇನುವರಿಗೆ. ರಾಜನ್ ದೇವಲ್ ಪನ್ಪೆರ್ಗೆ ಎಂಕಲ್ ತುಳುನಾಡು ಸಾನ ಮುಂಡಿಗಿಡು ನಿಲೆ ಆಂಡ ನಿಕ್ಕು ಕೊಟ್ಟೆ ಕಟ್ಟಾವ ಎಂಕಲ್ ಬೊಳ್ಳಿ ಬಂಗಾಡು ಮೆರಡ ನನ್ನ ಕಂಚಿ ಪುಚ್ಚಾಲಡು ಮೆರಪಾವ ಎಂಕಲಿಗೆ ಪೇಂಟೆದ ಪೂವಾಂಡ ನಿಕ್ಕು ಕಾಡ ಪುರ್ಪ ಕೋಲು ಗಗ್ಗಾರ ಮದಿಮಲ್ಲಾಕಿ ಕೊರ್ಪ ಪನ್ಪೆರ್ಗೆ. ಅಪ್ಪಗ ಬಬ್ಬು ಸ್ವಾಮಿ ಬಬ್ಬು ಬಬ್ಬರ್ಯಗ್ ಕಾಲರಾಯಿ ಜಟಾರಾಯಿ ಕಿಂಚರಾಯಿ ಪನ್ಪಿನ ವಿಶ್ವರೂಪಂ ತೋಜಾದ್ ಕಾರುದಿಪ್ಪಾವೇರು ಬಬ್ಬರ್ಯನ ನುರ್ಕುದ ನೆತ್ತೇರು ಜಪುಡಾದ್ ಕಡಲ ಬರಿಟು ನಿಲೆ ಆಲ ಪಂಡದು ಪನ್ಪೇರ್ಗೆ ಆಂಡ ರಾಜನ್ ದೈವಲು ಕೊರ್ಪಿನ ಸೇಜಪ್ಪಲ ಕೊರದಿನೇಕ್ ಕಾಂಜಂಗೋಳಿ ಕಡಂಬಿಸ್ಸಾನದ ಬತ್ತದು ತೂಂಕನದ ಉಜಲುಡು ಕುಲ್ಲುದು ಭಕ್ತಿರನ್ನು ಮೆರಪಾದ್ ನಿಲೆ ಆ ಪೇರು ಬಬ್ಬು ಸ್ವಾಮಿ ಬಂದುಲೆ ಇತ್ತೆ ಮಜಿಲದ ಮನ್ನಗ ಬಬ್ಬು ಸ್ವಾಮಿ ಇಂಚ ಬತ್ತೇರ್ ಪಂಡದು ನಮ ತೂಕ ದೀವರಾಜೆ ಬಬ್ಬು ಸ್ವಾಮಿ ಮುಂಡಾಲ ಜನಾಂಗದ ಪತ್ತೆರನ್ನು ಸೇರಾದು ಕಡಬಿಸಾನಡು ನಿಲೆಯ ಒಂದು ಅಲ್ತದ್ದು ತೂನಗ ಬೈಕಂಡಿದ ಮನ್ನಡು ನಿಲೆಯ ಪೇರು ಅಲ್ತದ್ದು ತೂನಗ ಪನಂಬೂರ ನಿನ್ನಿಪ್ಪೊಯ್ಯೆ ತೋಜುಂಡು ನಿನ್ನಿಪ್ಪೊಯ್ಯೇಡು ತಾನು ಪೈರಿನ ಗುರ್ತನು ಪತ್ತೆರಿಗೆ ತೋಜಾದು ಅಲ್ತದ್ದು ದೇರೆ ಪೈದ ಮನ್ನಡು ಉಂತೊಂಡೇರು ಅಲ್ತದ್ದು ಉಂತುದು ತೂನಗ ಬೋಲೂರಪ್ಪನ್ನೆ ಕುಚ್ಚಿಕ್ಕಾಡ್ದ ಮನ್ನಡು ಪಾದದ ಮಿತ್ತಡು ಉಂತುದು ತನ್ನ ದೀತಿ ಅಜ್ಜಡ್ ಯಾನು ಪೈದಿನ ಗುರ್ತನು ತೋಜಾವಂಡೇರು ಜಾತಿ ಮುಂಡಾಲ್ದ ಅಕ್ಲೆನ ಒಟ್ಟು ಸೇರಾದ ಅಕ್ಲೆನ ಕೈಟ್ ಪೂ ಪೂಜೆ ತೊಂದು ಬತ್ತೇರು ಅಲ್ತದ್ದು ಕುದ್ರೋಳಿ ಕಲ್ಸಂಕದ ಮನ್ನಡು ನಿಲೆ ಆವಂಡೇರು ಅಲ್ತದ್ದು ಬತ್ತದಂತು ನಾ ತೋಜುಂಡು ಪೊಯ್ಯದ ಮಣ್ಣು ಸುರೂಟು ಪಂಜುರ್ಲಿ ಇತ್ತೆಡಲ ಅವಳು ತಾನೇರು ಪಂಪಿ ಬಲು ಭಾಷೆಯನ್ನು ಕೊಡ್ದು ಮಂಗಾರ ಮನಿ ಮಾಡ ಏಳು ಮಾಡದ ಸಾನಡು ಪೊಯ್ಯದ ಮನ್ನಡು ನಿಲೆ ಆತೇರು ಅಲ್ತದ್ದು ಉಂತುದು ತೂನಗ ಗುಡ್ಡ ಚಾವಡಿದ ಮಣ್ಣು ತೋಜುಂಡು ಜಾತಿ ಮುಂಡಾಲ್ದಕ್ಲೆನ ಸೇರಾದ ಗುತ್ತು ಬರ್ಕೆನು ದುಂಬುದೀದು ಸಾನ ಮುಂಡಿಗೆನು ಮಲ್ಪಾದು ಬತ್ತಿನ ಗುಣೊಟ್ಟು ಪೂ ಪೂಜೆನು ದೆತೊಂಡೇರು ಅಲ್ತದ್ದು ತುದು ತೂನಾಗ ತೋಜುಂಡು ಮಜಿಲದ ಮಣ್ಣು ಮಜಿಲದ ಮಣ್ಣು ಎಂಚೆತ್ತುಂಡು ಪಂಡ ಗೋಳಿದ ಮರತ ಅಡಿಟ್ ಪೂರ್ವ ಹಿರಿಯಕ್ಲೆನು ಒಟ್ಟು ಮಲ್ಪಾದು ಪೂ ಪೂಜೆನ್ ದೆತೊಂದು ಸರಿಸುಮಾರು ರಡ್ಡು ಶತಮಾನ ದುಂಬುಡು ನಿಲೆಯಾವಂಡೇರು ಬಬ್ಬು ಸ್ವಾಮಿ ಎಂಚ ತನ್ನ ಕಲೆಕಾರ್ನಿಕ ತೋಜೇರು ಪಂಡ ಜಾತಿ ಮೇಲತ್ತು ನೀತಿ ಮಲ್ಲೆ ಕರಿಗಂಧದ ಮಾಯ್ಕಾರೆ ಬಬ್ಬು ದೇವರು ಮಜಿಲದ ಮನ್ನಡು ಏರೇರು ಬೋಡು ಪಂಪಿನ ತೀರ್ಮಾನ ಮಲ್ತಿಲಕನೆ ಭಾರತ ದೇಶಡು ಬ್ರಿಟಿಷ್ ಸರ್ಕಾರದ ಆಡಳಿತ ಉಪ್ಪುನಗ ಅಲ್ಪದ ಕ್ರೈಸ್ತ ಬಂಧುಲು ದೇವರಾಜ ಶ್ರೀ ಕೋರ್ದಬ್ಬುನ ನೇಮೋತ್ಸವ ಆನಗ ಬಿಡಿ ಬೊಕ್ಕ ವಾದ್ಯ ಬ್ಯಾಂಡ್ the ಶಬ್ದ ಕೇಂದ್ರ ಅಕ್ಲಿಗೆ ತೊಂದರೆ ಆಪುಂಡು. ಅಪಗ ಜಾನ್ ಮಸ್ಕರೇನಸ್ ಪಂಪಿನ ಕ್ರೈಸ್ತ ಕುಟುಂಬದಕ್ಕಲು ತನ್ನ ಹಿರಿಯಕ್ಲ ಒಪ್ಪಿಗೆ ಪ್ರಕಾರವಾದ ತನ್ನ ಜಾಗನೆ ದೇವರಾಜ ಶ್ರೀ ಕೋರ್ದಬ್ಬುಗು ದಾನ ರೂಪುಡು ಕೊರ್ಪೇರು. ಆ ಜಾಗಡು ಹಿರಿಯಕ್ಲು ನಂಬುದು ಸರಿ ಸುಮಾರು 200 ವರ್ಷ ಖರೀದು ಬತ್ತುಂಡು. ಇಂದುವೆ ಜಾಗಡು ಗ್ರಾಮ ಪಂಪಿ ತೀರ್ಮಾನಡು 10 ನೂದಾಲೆನು ದುಂಬುದೀದು ಮುಂಡಾಲಕ್ಲನ ಕೈಟ್ ಪೂ ಪೂಜನ್ ಕಟ್ಟೊಂದು ಬರಂದುಲ್ಲೇರು ಗ್ರಾಮದ ಪತ್ತೇರು. ಆಂಡ ಮಜಿಲದ ನಾಗಪನತ ಒಂಜಾತ ಸಂಬಂಧಲ ಈ ಕ್ಷೇತ್ರಡು ತೆರಿದು ಬರ್ಪುಂಡು ಬಂದುಲೆ. ಇನಿ ಮುಟ್ಟ ಅವೇತೋ ಗುರಿಕಾರ ನಕಲು, ಮೂಲೆ ನಕಲು, ಗುಳಿಗ ಪಾತ್ರೆಲು, ಬೊಲ್ಗುಡ ಪಾತ್ರ ನಕಲು, ಪಂಚ ಡೀಟಿಗೆ ತಕಲು, ಅಂಚೆನೆ ಹಿರಿಯಕಲು ಮುಂಡಾಲ ಜನಾಂಗದ ದೈವ ಚಾಕಿರಿ ಮಲ್ತದ ಭೂಮಿಗೆ ಮನ್ನಾದ ಅಕ್ಕಸುಗು ಪುಗೆ ಆದ ದೇವರನ ಪಾದಗು ಸೇರಿದಲ ಮುಂಡಾಲ ಜನಾಂಗದ ಕಲ್ಲೆಡೆ ಸುರುಕಾದು ಮಣ್ಣುದ ಸಾನ ಮುಳಿತ ಮಾಡದ ನಿರ್ಮಾಣ ಮಲ್ತದ ಸೇವೆ ಮಲ್ತೊಂದು ಬೈದಿನ ನಮ್ಮ ಹಿರಿಯಕಲು. ಕಾಲ ಕರಿಲಕನೆ ಜಾತಿ ಮುಂಡಾಲಕಲು ಮಲ್ತಿ ತೀರ್ಮಾನಲಕ ಮಣ್ಣುದ ಸಾನ ಮುಳಿತ ಮಾಡದೆತ್ತದ ಹೊಸ ಸಾನಡು ಓಡು ಮುಚ್ಚಾದ 10 ನೂದಾಲ್ ನಕ್ಲೆಗ್ ಭಾಗ್ಯಲ ಒದಗದು ಬತ್ತುಂಡು. ಅವೆಡ್ದು ಬಕ್ಕ ಪರಬೇರು ಪೊಸತಿಗರು ಪಂಪಿ ನುಡಿತಲಕನೆ ಇಡೀ ಮಜಿಲದ ಸೂಟರ್ಪೇಟೆದ ಅಂಚೆನೆ ಊರ್ದ ಪರ ಊರ್ದ ಮಾತ ಭಕ್ತರ್ನ ಒಟ್ಟು ಸೇರಿಗೆ ಜಾತಿ ಮುಂಡಾಲಕ್ಲ ಮುಂದಾಲ ತೊಡು ರಾಶಿಡು ಸೇರೊಂದು ಹೊಸದೇಕಿದ ಕಾಂಕ್ರೀಟ್ the ಸಾನ ಮುಂಡಿಗೆ ಸರಿ ಸುಮಾರು 25 ವರ್ಷ ದುಂಬು ನಿರ್ಮಾಣ ಅಂಡು. ಪೊರ್ಲುದ ಸಾನ ಪಂಪಿ ತೀರ್ಮಾನಡು ಪೂರ್ವ ಹಿರಿಯಕಲು ಖರೀದು ಪೋತೆಂದಲ ನಮ್ಮ ಇತ್ಯದ ಹಿರಿಯರು ಶ್ರೀ ವೆಂಕಪ್ಪ ಪಾತ್ರೆ ಬೆಗರ್ ನೆತ್ತಿದ್ದ ಹೊರಟು ಬೆಂತೇರ್ ಪಂಪಿನ ಪೂರ ಲೆಕ್ಕಾಚಾರಲ ಬಬ್ಬು ಸ್ವಾಮಿಡೊಂಡು. ಶ್ರೀ ವೆಂಕಪ್ಪ ಪಾತ್ರೆನ ಅಮ್ಮೇರು ಮಾಮು ಅಜ್ಜರ್ ನಕಲು ಈ ಮನ್ನಡು ಏತ್ ಬೆಂತೇರು ಸೊಂದುದೇರು ಪಂಪಿನ ಲೆಕ್ಕ ಸತ್ಯಲುಗು ಗೊತ್ತುಂಡು. ಆಡ ಮಜಿಲದ ಮನ್ನಡು ಅನಾದಿ ಕಾಲೊಡ್ದಿಂಚಲ ಮುಂಡಾಲ ಜನಂಗೊಡ್ದೆ ಸಾನ ಮುಂಡಿಗೆ ಆಗ ಭೋಗ ಸಂಕ್ರಮಣ ಇಂಚ ಪೂರ ನಡ್ತೊಂದು ಬೈದಿನಿ ಮುಂಡಾಲ ಜನಾಂಗೊಡ್ದು ಬಂದುಲೆ. ಮೂಲು ಬಬ್ಬು ಸ್ವಾಮಿನೊಟ್ಟಿಗೆ ತನ್ನಿ ಮಾಣಿಗ, ತಲತಗುಲಿಗ, ಪಂಜುರ್ಲಿ ಗುಲಿಗ, ಸುಬ್ಯಮ್ಮ ಸುಬ್ಬಿಗುಳಿಗ, ಧರ್ಮದೇವ, ಮೆಚ್ಚಿಲ್ದ ಮಾಯಿಲ್ ಸತ್ಯಲು ಅಂಚನೆ ಬಬ್ಬು ಸ್ವಾಮಿನ ಧರ್ಮ ನಡಪವನ ಮಾಮಲ್ಲ ಸತ್ಯ ಸಾರಪೊಲಿಕೆ ಸಂಕೊಲ್ಗೆ ದೇವಲ ಮೂಲು ಪರಿಪೂರ್ಣ ಉನ್ನತದ ಕಾರ್ಯಕಜ್ಜೊ ನಡಪಾವೊಂದು ಬೈದಿನಲ ಸತ್ಯ. ದುಂಬಗ್ಲ ಮಜಿಲದ ಮಣ್ಣುಡ್ ಮುಂಡಾಲ ಜನಾಂಗಗ್ ಒರಿ ಗುರು, ಒರಿ ದೈವ, ಒರಿ ದೇವೆರಾದ್ ಬತ್ತಿನ ಸತ್ಯ ಶ್ರೀ ದೈವರಾಜ ಶ್ರೀ ಕೋರ್ದಬ್ಬು ಮುಂಡಾಲ ಜನಾಂಗಗ್ ಶಕ್ತಿ ಕೊರ್ದು ನಡಪಾವಡ್ ಪಂಡುದ್ ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗ್ಲ ಕರಿಗಂಧದ ಪುರ್ಪ ಉಡಲ್ಗ್ ಬೊಲ್ಪು ಕೊರ್ಪಿನ ಜೀಟಿಗೆ ಆವಡ್ ಪಂಡುದ್ ಮಜಿಲದ ಮಾಯಕ್ಕಾರಡ ಪ್ರಾರ್ಥನೆ ಮಲ್ಪುಗ. ಸರ್ವೇ ಜನ ಸುಖಿನೋ ಭವಂತು. ಮಾತೆರೆಗ್ಲ ಸೊಲ್ಮೆಲು.